ಇಂಥ ಮೂವಿ ನಾವು ಮಂಗಳೂರಲ್ಲಿ ಯಾವತ್ತೂ ನೋಡಿಲ್ಲ. ಒಂದೊಂದು ಫಿಲ್ಮ್ ಇಂಚ ಮಲ್ಪೋಡು ಬನ್ಪುನಿಕ್ ಯೂಸರ್ ಮ್ಯಾನ್ಯುವಲ್ ಸೂಪರ್ ಆತನ ಮೂವಿ. ಒಂದು ಮೂವಿಗೆ ಎಂದೋಡು ತುಳು ಫಿಲ್ಮ್ ಮಾಡಿ ಇಂಚಿನ ಪರ ಮೂವಿ ಬರೋಡು ಕಾಮಿಡಿ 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 ಆಡ್ತೋದು. ಬೇತೆ ಬೇತೆ ನಮ್ಮ ಚಿತ್ರಡ್ ಅರದಲ ಪಾರ್ದು ದೈವನ ತೋಚ್ಕೊಂಡಿತ್ತೇರು, ದೈವದ ಕಲೆಕಾರ್ಣಿಕನ ತೋಚ್ಕೊಂಡಿತ್ತೇರು. ಆಂಡ ಒಂಜಿರೆ ಗಂದೋಟ್ಲ ದೈವದ ನಂಬಿಕೆ ನಿಂಚ ತೋಚ್ಪೋಲಿ ಬಂದು ಕಟ್ಟೆಮಾರ ತೋಚ್ಪದನ್. ಒನ್ ಆಫ್ ದಿ ಬೆಸ್ಟ್ ಮೂವಿ, ಮಸ್ಟ್ ವಾಚ್. ಫ್ಯಾಮಿಲಿ ಬತ್ತದು ಆ ಸ್ಟೋರಿ ತೂಣಗನೆ ಗೊತ್ತಾಗ್ಬಿಡ ನಮ್ಮ ಬ್ಯಾಡ್ ಎಕ್ಸ್ಪ್ರೆಸ್ ಮಲ್ತಿದ ಅಲ್ಲಿ ಪ್ರೈಸ್ ರೀಚ್. ಸೊ ಮೂವಿ ಬತ್ತದು ಫ್ಯಾಮಿಲಿ ಸಮೇತ ಬತ್ತುಲೆ ನಿಕ್ಲೆಗೆ ಆ ಗೂಸ್ ಬಂಪ್ಸ್ ಫೀಲ್ ಆಪ್. ಬಾರ್ ಲೈಕ್ ದ ಮೂವಿ ಮಸ್ತ್ ನೀಟ್ ಉಂಡು ತುಯ್ಯಾರೆ. ತುಳುಟು ಬೆಸ್ಟ್ ಮೂವಿ ಬಂದು ಪನಲ್ಲಿ ಮಸ್ತ್ ವಿಷಯ ಉಂಡು, ಮಸ್ತ್ ಕಲ್ಪನೆ ಉಂಡು, ಮಸ್ತ್ ಟೆಕ್ನಿಕಲಿ ಮಸ್ತ್ ಸ್ಟ್ರಾಂಗ್ ಉಂಡು. ಸೂಪರ್ ಆತನ ಮೂವಿ. ಒಂದು ಮೂವಿಗೆ ಎಂದೋಡು ತುಳು ಫಿಲ್ಮ್ ಮಾಡಿ ಇಂಚಿನ ಪರ ಮೂವಿ ಬರೋಡು ಕಾಮಿಡಿ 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 ಆಡ್ತೋದು. ಕಾಮಿಡಿಲ ಬೋಡು ಅಣ್ಣ ಇಂಚಿನ ಮೂವಿಗೆ ಎಂದಿಟ್ಟು ಆ ತುಳು ಇಂಡಸ್ಟ್ರಿ ಬಾರಿ ಬಂಗೋಡು ಅಣ್ಣ. ಒಂದು ಮೂವಿ ಸೂಪರ್ ಕ್ರೇಜಿ ಫೀಲಿಂಗ್. ಬಾರಿ ಪೊರ್ಲುದ ಮೂವಿ ಕಟ್ಟೆಮಾರ್ ಮಾತಿರ್ಲ ತೂಡು ಒಂಜಿ ಬುಳ್ಯ ಗಂಧದ ಮಹತ್ವದಾದ ಪಡೆದು ಈ ಮೂವಿ ತೋಚ್ಪದೇರು. ಬಾರಿ ಶೋಕ್ದ ಆ್ಯಕ್ಟಿಂಗ್ ನಂಬು ನಕ್ಲೆ ನಂಬೊಂದೇ ಪೋಡಿದ್ದೇನೆ ದೇಪಂಡ ದೈವದ ಬಗ್ಗೆ ಏರು ನಂಬುಜೇರು ಹಾಕ್ಲೇನು ಬಿಡ್ಲೆ ಆ ದೈವನೇ ನಂಬೌಂಡ್ ಪಂಡ್ಪೇನಿ ಈ ಮೂವಿ ತೋಚ್ಪದೇರು. ಬಾರಿ ಪೊರ್ಲುದ ಮೂವಿ. ನಮ್ಮ ತುಳುನಾಡ್ದಾಕ್ಲಿ ಈ ತುಳು ಮೂವಿ ಅಂತೋದು ಗೆಂದ ಓಡ್ ಪಂಡದೆ ಅಂತ ಕೇನ್ವೆ. ವೆರಿ ಗುಡ್ ಮೂವಿ. ಎಡ್ ಸ್ಕ್ರೀನ್ ಪ್ಲೇ ಫಸ್ಟ್ ಟೈಮ್ ಇಂಚಿನ ಟೈಪ್ ದ ಮೂವಿ ತೋತೀನಿ. ವೆರಿ ಗುಡ್. ಗಡ್ಡು ಸಾರ್ತ 20 ಆಜಿಡೆ ಹೊಸತೊಂಜಿ ಎಡ್ಡು ಸ್ಟಾರ್ಟಿಂಗ್ ಕಟ್ಟೆಮಾರು ಬಹುಶಃ ನಲ್ಲ ಕಟ್ಟೆಮಾರ್ದ ಉಲಾಯ ಎಂಕ್ಲು. ಬೇತೆ ಬೇತೆ ನಮ್ಮ ಚಿತ್ರಡ್ ಅರದಲ ಪಾರ್ದು ದೈವನ ತೋಚ್ಕೊಂಡಿತ್ತೇರು, ದೈವದ ಕಲೆಕಾರ್ಣಿಕನ ತೋಚ್ಕೊಂಡಿತ್ತೇರು. ಆಂಡ ಒಂಜಿರೆ ಗಂದೋಟ್ಲ ದೈವದ ನಂಬಿಕೆ ನಿಂಚ ತೋಚ್ಪೋಲಿ ಬಂದು ಕಟ್ಟೆಮಾರ ತೋಚ್ಪದನ್. ಪ್ರತಿಯೊರಿ ತೋಡನ ಚಿತ್ರ ಮೂವಿ ಕಟ್ಟೆಮಾರ. ಜೈ ತುಳುನಾಡು. ಎಡ್ಡಾದನೆ ಎಂಕ್ಲು ನಿಜವಾದ ದೇವರನ್ನು ನಂಬೋಡು ತೋಜುಂಡು. ಇನ್ನು ಈ ತೋಜ್ಪಾದ್ರೆ ಈ ಕಟ್ಟೆಮಾರ 100 ದಿನ ಖಂಡಿತ ಬಲಿಕೊಂಡು ಮಸ್ತ್ ಶೋಕಿತ್ತು ಎಂಕ ತೂದು ಐ ಮೀನ್ ಸ್ಕ್ರಿಪ್ಟ್ ಫ್ಯಾಂಟಾಸಿಕ್ ಸ್ಕ್ರಿಪ್ಟ್ ಯಾನಿತ್ತ ಎರಡಲ ಪಂಡೆ ಒಂದೊಂದು ಫಿಲ್ಮ್ ಇಂಚ ಮಲ್ಪೋಡು ಬನ್ಪುನಿಕ್ ಯೂಸರ್ ಮ್ಯಾನ್ಯುವಲ್ ಲಕ್ಕ ಪಂದು. ಐ ವಿಲ್ ಸೇ ಇಟ್ ಅಗೇನ್, ದಿಸ್ ಇಸ್ ಒಂಜಿ ಫುಲ್ ಕಂಪ್ಲೀಟ್ ಫಿಲ್ಮ್. ಟೆಕ್ನಿಕಲಿ ಭಾರಿ ಶೋಕಿತ್ತು. ಮಾತೆಲ್ಲ ಆ್ಯಕ್ಟಿಂಗ್ ಆವಡು, BGM ಆವಡು, ಎವ್ರಿಥಿಂಗ್ ವಾಸ್ ಟಾಪ್ ನಾಚ್. ಕಟ್ಟೆಮಾರ್ ಭಯಂಕರ ಎಕ್ಸ್ಪೀರಿಯನ್ಸ್. ನಮ್ಮ ತೋರಡು ಫಸ್ಟ್ ಟೈಮ್ ಸ್ಕ್ರೀನ್ ಪ್ಲೇ ವರ್ಕಿಂಗ್ ಅಂಡ ಸ್ಕ್ರೀನ್ ಪ್ಲೇ ಬರೀತೀನಿ ನಾ ಅಗಲ್ಲದ ಪೇಪರ್ ಬರೀತೇವೆ ಅವು ಸ್ಕ್ರೀನಿಗೆ ಕಾಣತೀನಿ. ಸೂಪರ್ ಆಗ್ತದೆ ಸ್ಕ್ರೀನ್ ಪ್ಲೇ ಎಂಕ್ಲೆ ಕುಲ್ಲ ಇಡೀ ಥ್ರೂ ಔಟ್ ದ ಮೂವಿ. ನೈಸ್ ಒಂದು ಎಡ್ ಎಕ್ಸ್ಪೀರಿಯನ್ಸ್ ತೂಡ್ ಮಾತೆಲ್ಲ ತುಲ್ಲಿ ಮಸ್ತ್ ಖುಷಿ ಆ್ಯಂಡ್ ಮೂವಿ. ಪೂರ ಸ್ಟೋರಿ ನಮ್ಮ ರಿಯಲ್ ಲೈಫ್ಡ್ ಆಪಿನಾನೆ ಎಕ್ಸ್ಪೀರಿಯನ್ಸ್ ಆಪಿನಾನೆ ದೈವದ ಸ್ಟೋರೀಸ್ ಮಾತಕ್ಲು ಥಿಯೇಟರ್ ಬರ್ತದೆ ಈ ಮೂವಿನ ತೋಡು ಮಿಸ್ ಮಲ್ಪೆರೆಗೆ ಬಲ್ಲಿ. ಆಲ್ ದ ಬೆಸ್ಟ್ ದ ಹೋಲ್ ಟೀಮ್. ಮೂವಿ ಎಡ್ಡೆ ಆತನು ಮರಣಿ ಬನ್ನಕ್ಕೆ ಟ್ರೈಲರ್ದು ಬತ್ತಿದ್ದ ಪಂತೆ ಮೂವಿದ ಬಗ್ಗೆ ಪನ್ಪಿನ ಮಣ್ಣಗ ಒಂಜಿ ಲೆವೆಲ್ ಇತ್ತು ನಮಗೂ ಕುಡ್ಲಾಡು ಏನು ಮಣ್ಣಗ ತುಳು ಕಾಮಿಡಿ ಬೋರ್ಡ್ ಎಂಕಲಂಚೆ ಎನ್ನದು ಇತ್ತು ಜ ಎಂಕೆಲ್ಲ ಒಂಜಿ ಸ್ಟೋರಿ ಬೋರ್ಡು ಸ್ಟೋರಿ ಇದು ಕಾಮಿಡಿ ಪೋಡು ಒಂಜಿ ಸಸ್ಪೆನ್ಸ್ ಪೋಡು. ಸೊ ಪೂರ ಮಲ್ದೇರು JP ಸರ್ ಯಾನ ಆ್ಯಕ್ಚುಲಿ ಉಡುಪಿದ ಪ್ರಮೋಟರ್ ಯಾನು ಎನ್ನ ಬರೀ 2 ಜನ ಕುಲ್ದಿನ ಕುಲ್ಲು ಒಡೆ ಮುಟ್ಟ ಇನ್ವಾಲ್ವ್ ಆತಿರ ಪಂಡ. ಲಾಸ್ಟ್ ಒಂಜಿ ಸೈಪಿನ ಸೀನ್ ಪೇಡ್ ಬಾಡ್ನಾಸ್ JP ಸರ್ ಅದಕ್ಕೆ ಪನ್ಪಿನ್ ಆಯೆ ಸೈಯಡು ಒಂದು ಪಣ ಜನಕ್ಕಲು ಆತು ಒಂಜಿ ಕತೆ ತಗೊಲೈ ಪೋತೇರು. ಸೊ JP ಸರ್ನ ಆ್ಯಕ್ಟಿಂಗ್ ಅಂತೂ ಪಾತೆರೆಗಿಜ್ಜಿ ಸ್ವರಾಜ್ ಶೆಟ್ಟಿ ಸರ್ಲ ಅಂಚನೆ ಡ್ಯಾಕ್ ಮಲ್ದೇರು. ಮ್ಯೂಸಿಕ್ ಬೇಲೆ ಮಾತೇರ್ಲ ಅಕಲಕಲ ಪ್ರತಿಯೊರಿಯನ್ನು ಅಕಲಕಲ ಬೇಲೆ ಅಕಲು ಮಲ್ದೇರು. ಬೊಕ್ಕ ವಿನೋದ್ ಶೆಟ್ಟಿಗೆ ಅನ್ನ ಟ್ಯಾಂಕ್ಸ್ ಪನ್ನೋಡು ದೇ ಬಣ್ಣಗ ಆ ಹೊಸ ಜವಣಿಯರು ಅಕಲೇನು ಟ್ರೈನ್ ಮಲ್ಪನ ಮಲ್ಲ ಒಂಜಿ ಟಾಸ್ಕ್ ಆಪುಂಡು ಅಂಚಾದು ಆ ಹೊಸ ಜವಣಿಯರು ಹೊಸತ್ತು ಏರ್ಲ ಕಲಾವಿದರು ಹತ್ತೊಂದು ಬಂದ ಸಾಧ್ಯ ಅಂಚ ಅಕಲು ಅಂಚೆ ಏನಂಪೇರು ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಕಲಕ ಮಾತ ಕಲಾವಿದರಿಗೆಲ್ಲ ಎಡ್ಡೆ ಆವಡು. ಕಟ್ಟೆಮಾರ್ ಟೀಮು ಸಕ್ಸಸ್ ಆವಡು ಒಂದೆಂತೂದು ದುಮ್ ಬರ್ಪಿನ ಡೈರೆಕ್ಟ್ನಾಗಲ್ಲ ಆವಡು ಏರ್ಲೇರು ಅಕಲು ಒಂದೇನಂತೂದು ಒಂಜಿ ಇಂಚ ಕಂಟೆಂಟ್ ಕನ್ನೋಡು ಬಂದು ಏನು ತುಳು ರಂಗ ವಿಶ್ ಮಲ್ಪೆ ಕಟ್ಟೆಮಾರ್ ಟೀಮು ಸಕ್ಸಸ್ ಆವಡು ಬಂದು ಎನ್ನ ಬೆಸ್ಟ್ ವಿಶಸ್. ಒಳ್ಳೆ ಆಗಿದೆ. ಹೇಗೆ ನಮ್ಮದು ಜೈ ಒಳ್ಳೆ ಸ್ಟೋರಿ ಇತ್ತು, ಇದು ಸಹ ಸ್ಟೋರಿ ಇದೆ. ಎಲ್ಲರೂ ಬಂದು ಸಪೋರ್ಟ್ ಮಾಡಬೇಕು, ಎಲ್ಲರೂ ಬಂದು ನೋಡಬೇಕು. ನಮ್ಮದೇ ಊರಿಂದು ಲ್ಯಾಂಗ್ವೇಜ್ ಊರಿಂದು ಭಾರಿ ಎಲ್ಲ ಒಳ್ಳೆ ಆಗಿದೆ. ಬಂದು ನೋಡಬೇಕು. 50 ಡೇ ಅನುಮಾನ ಇಲ್ಲ, 50 ಡೇ ಅದಕ್ಕಿಂತ ಜಾಸ್ತಿ 50 ಡೇ ಮೇಲ್ಪಟ್ಟು ಓಡಬೇಕು ಅಂಥೇಳಿ ನಾನು ಕೇಳ್ಕೊಳ್ತಾ ಇದ್ದೇನೆ. ಎಲ್ಲರಿಗೂ ಒಳ್ಳೆಯದಾಗಲಿ. ನಮಸ್ತೆ. ತುಳುನಾಡ ಜನಕ್ಕೆ ಎನ್ನ ಸೊಲ್ಮೇಲು ಕಟ್ಟೆಮಾರ್ ಪಿಕ್ಚರ್ ಎಡ್ಡೆ ಆತನ ಮಸ್ತ್ ಡಿಫ್ರೆಂಟ್ ಆದ ಮಲ್ದೇರು ಬರೋಣಿ ಸೂರಜ್ ಬೈನಲ್ಲ ಒಂಜಿ ಏನು ವೀಡಿಯೋ ತಿಯೆ ಆ ಏಪಲ್ಲ ಒಯ್ಟ್ಲ ಆತ ಇಮೋಷನ್ ಅದು ಪಾತಿರ್ದು ಜೀರು ಅವೆನ್ನ ತೂದು ಎಂಕ ಒಂದು ಫಿಲ್ಮ್ ಯಾಲ್ನ ನೆಟ್ಟೊಂಚು ಎಲ್ಲಿ ಆ್ಯಕ್ಟ್ ಮಲ್ದೆ ಅಂಡ ನಿಜ ಅವೇ ನೆಂಚ ಪನ್ಬ ದೈವದ ಮಿತ್ತ ನಂಬಿಕೆ ದೀವನ್ಯಾಕಿ ಒಂಜಿರ ಗಂಧನು ಆ ರೀತಿ ಅಕಲು ಫಿಲ್ಮ್ಡ್ ಕಂದಿರ್ ಪಂಡ ನಮಕ್ಲ ದೈವದ ಮಿತ್ ವಿಶ್ವ ಅಕಲ್ನ ಒಂಜಿ ನಂಬಿಕೆ ಜಾಸ್ತಿ ಅಪ್ಪಣ್ಣು ಪಂಡ ಆತಣ್ಣ ಇಂಕ್ಲೆಗ್
ತುಲೆ ಕೆಲವರಿಗೆ ಒಂಜಿ ಕೋಲ ಬೋತ್ ಆ ಟೈಪ್ ಏನು ಮಲ್ತಿದ್ದೀರು ಬಟ್ ಒಂಜಿರೆ ಗಂಧದ ಶಕ್ತಿನ ತೂಪದೆ ದೈವದ ಶಕ್ತಿನ ತೂಪದೇರು ಅಂಚ ಅದು ಮಾತೆಲ್ಲ ಫ್ಯಾಮಿಲಿ ಸಮೇತ ಬರ್ತದೆ ಈ ಫಿಲ್ಮನ್ನು ತೊಲೆ ಲಂಚುಲಾಲ್ ಬಕ ಸ್ವರಾಜ್ ಸರ್ JP ತುಮಿನಾಡು ಎಡ್ಡೆ ಆ್ಯಕ್ಟ್ ಮಲ್ದೇರು ಅಂಚನೆ ಕಾಮಿಡಿ ಉಂಡು ಫೈಟಿಂಗ್ ಮಾತ ಫಿಲ್ಮಡ್ ಬರ್ತದೆ ಎಡ್ಡೆ ರೀತಿಡು ಮೋಡು ಬೈದು ಸೊಲ್ಮೇಲು ಯಾನು ಒಂಜಿ ದೈವರ ಆರಾಧಕ್ಕೆ ಅದುಲ್ಲ ಅನಿ ಕಟ್ಟೆಮಾರ್ ಪಿಕ್ಚರ್ ಭಾರಿ ಒಂಜಿರೆ ಗಂಧ ಬತ್ತೊಂದು ಇಡೀ ಟೀಮ್ ಮಾತಿರಲ್ಲ ಆಯಮೆ ಅಂದಾತು ಪ್ರತಿ ವರ್ಗನ ಒಂಜಿ ಪಾತ್ರ ಎಂಚಿನ ಬೋಡು ಐಕ್ಯ ತಕ ಮಲ್ತದ್ದು ಕೊಡ್ತಾರೆ ಯಾನೊಂಜಿ ಮಾತು ಕುಡೊಂಜಿ ವಿನಂತಿ ಮಾತ ಕುಟುಂಬ ಸಂಸಾರ ಮಾತಿರಲ್ಲ ಏರ್ನ ಮಾತ ಇಲ್ಲಲ್ಲ ಅಪ್ಪ ಮಂತ್ರ ದೇವತೊಂಡು ಅಕಲು ಮಾತ ಬತ್ತು ತೂಪಿನಂಚಿನ ಪಿಕ್ಚರ್ ನಾಲ ಒಂಜಿ ಬೋರ ತಂದೆ ಊಲ ಒಂದುಜಿ ಅವು ಐದು ಪಕ್ಕ ಈ ಕ್ಷೇತ್ರ ಕಟ್ಟಮ್ಮರಿಗಿರ್ಬೋದು ಅಪ್ಪನೊಂಜಿ ಸನ್ನಿಧಿ ಬೋರ್ಡು ಬಂದು ಮಾತಾಡಲು ವಿನಂತಿ ಮಾಡ್ತವು ಮಸ್ತ್ ಖುಷಿ ಇಟ್ಟು ಬರೋದಿಲ್ಲ ದಯಪಂಡ ಒಂಜಿ ತುಳು ರಂಗಾಗ ಒಂಜಿ ಇಂಚಿನ ಸಿನಿಮಾ ಪನ್ಪುನ ಒಂಜಿ ಸಿನಿಮಾ ಬರ್ತಂಡ ಅದಂದು ದಯಪಂಡ ಮಸ್ತ್ ನಮ್ಮ ಕಾಮಿಡಿಯನ್ನೇ ಲೈಕ್ ಮಾಡ್ತು ಅಂತೀನಿ ಇನ್ನಿಕಾನಾಗ ಒಂಜಿ ಕಂಟೆಂಟ್ ಓರಿಯೆಂಟೆಡ್ ಒಂಜಿ ಅಪ್ಪನ ಗಂಧದ ವಿಷಯ ಪತ ಒಂದು ಸಿನಿಮಾ ಮಲ್ತದಿರು ಮಸ್ತ್ ಶೋ ಕಾಂಡು ಮಾತು ಸಿನಿಮಾ ತೂಡು ಸಪೋರ್ಟ್ ಮಲ್ಪೋಡು ಅಂಚನೆ ಅಪ್ಪನ ಮಿತ್ತ ನಂಬಿಕೆ ದೀದು ನಮ್ಮ ಬತ್ತಡ ನನಾತ ನಂಬಿಕೆಯನ್ನು ಹೆಚ್ಚ ಮಲ್ತು ಬರ್ಬೋದು ಈ ಸಿನಿಮಾ ಮಾತೆಲ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ ಮಂತ್ರ ದೇವತೆ ಒಂಜಿ ಎಂಕ್ಲ ನಮ್ಮನ ದೇವತೆ ಆಯ್ತ ಕಥೆಲ್ಲ ಎಡ್ಡೆ ಬೈದುಂಡು ಬೊಕ್ಕ ಹೀರೋನು ಕ್ವಾಲಿಟಿ ಸೌಂಡ್ ಆಯ್ತು ಸೌಂಡ್ ಅವಾರ್ಡ್ ಸೂಪರ್ ಬೊಕ್ಕ ಕಲಾವಿದನ ಅಭಿ ಸೂಪರ್ ಬಟ್ ಬೇಲೆ ಮಂತಿನಕ್ಲೆ ಸೂಪರ್ ಬೊಕ್ಕ ಏರ್ ಇಂಚಿನಂದು ಗೊತ್ತಿಜ್ಜಿ ಅನ್ನ ಫಿಲ್ಮ್ ಆನ್ಲೈನ್ ಸೂಪರ್ ಆತಂಡು ಯಾನು 100 ಕೊರ್ಪೆ ನಾ ಬಣ್ಣ ಯಾನು ಆತು ಫಿಲ್ಮ್ ಅಂದ ತುಳಸಿನ ಮದ ಮಸ್ತ್ ಫ್ಯಾನ್ ಪೂರಲ್ಲ ನಾನು ಕಲಾವಿದನ್ನು ಮಸ್ತ್ ಯಾನು ಹಿಂಗೊಂದುಪ್ಪೆ ಬಂಡ ಏನು ನಾನು ತೂ ಒಂದು ಪೇಪಲ್ ಯೂಟ್ಯೂಬ್ ಬಾರ್ನ ಏನು ಅಷ್ಟು ಕಲಾವಿದನ ಪರಿಚಯ ಮಂದು ಕೊರೊಂದುಪ್ಪಾರೆ ಬಕ್ಕ ಇಂದು ಕನ್ಪನಿ ಈ ಸಿನಿಮಾ ಪಕ್ಕ 100 days ಬಲಿಪುಂಡು ಪೂರಲ್ಲ ತೂಲೆ ಖುಷಿ ಅನ್ಯಂಕ